This program is brought to you by Shashi Detergent Soap. Shashi Idalli Koleya Maatelli. Powered by Citadel Developers, Astra Group, Sadguru Ayurveda Gram Floor Soap, Cycle Pure Agarbatti, V2 Realty. Madur Ganapati temple. So our moment at our Naga, it was like, yes, maybe that is a call. That is a and symbol. That is my favorite god as well. Steps our formation of costume, smile, expression, energy, positivity, enchina ondu pura onde graph edittan. especially in the daring koru dapana idna side ittina naal pilikalla eduri aklige match apina jana naltarata aklige match adi centered aklottige aa energy Dance Mummy Dance Season 8 first finalist in Panoli. Ee present moment inka mastu ಖುಷಿಯ ಒಂದುಂಡು because unexpected adu yan ide mutta batte ee finalist adulle anpannaga it's all God's grace baka journey dance enchapanaga yank starting ardinche nakkantu dance manpodu mast interest iತ್ತು so elli age de allintodu kaltonditte ಬೊಕ್ಕೆ ನಾ ಸ್ಕೂಲ್ ಡುಪ್ನಾಗ ಸ್ಕೂಲ್ ಡಾನ್ಸ್ ಮಂತೊಂದಿತ್ತೆ ಕಾಲೇಜ್ ಡಾನ್ಸ್ ಮಂತೊಂದಿತ್ತೆ ಸೊ ಇಂಕ ಡಾನ್ಸ್ ಪಂಡ ಮಸ್ತ್ ಇಷ್ಟನೇ ಒಂಜಿ ಬಾಲೈ ಬೊಕ್ಕೆ ಇಂಕ ಡಾನ್ಸ್ ಪಂಪಿನ ಒಂಜಿ ಎಂಡ್ ಅಂದ್ ಫೀಲ್ ಆಂಡ್ ಇಂಕ ಕೊಂಚ ಹೆಲ್ತ್ ಇಶ್ಯೂಸ್ಲ ಬತ್ತದು ಡಾನ್ಸ್ ಮನ್ಪೆರೆಗೆ ಆಪುಜಿ ಡಾನ್ಸ್ ಓವರ್ ಆ ಸ್ಟೇಜ್ ಬತ್ತುಪ್ನಾಗ ಒಂದಿನ ನನ್ನ ಪೊಪ್ಪಡ ಡಿಸ್ಕಸ್ ಮಂತೆ ಸೆ ಬಾಲೈ ಬೊಕ್ಕೆ ಇಂಕ ಒಂಜಿ ಡಾನ್ಸ್ ಮನ್ಪುನ ಒಂಜಿ ಚಾನ್ಸೇ ಪೋಂಡು ಡಾನ್ಸ್ ಎಂಡ್ ಆಣತನ್ ಸೊ ನಾ ಪೊಪ್ಪ ಮೋಟಿವೇಟ್ ಮಂತೇರು ಓಲ ಒಂಜಿ ಎಂಡಂದಿಜ್ಜಿ ಏತ್ ಬಂಗಾಂಡ್ಲ ಮಲ್ಲಿಜ್ಜಿ ನಿಕಲು ಪಿರ ಸ್ಟಾರ್ಟ್ ಮನ್ಪೊಲಿ ಎಚ್ಚ ದಾದ ಆಪುಂಡು ಏತ್ ಆಪುಂಡು ತೋಲೆ ಏತ್ ವರ್ಷ ಆಪುಂಡು 10 ವರ್ಷ ಡಾನ್ಸ್ ಮನ್ಪುಂಡು ಸೊ ಆರ್ ಪಂಡಿ ಬೊಕ್ಕ ಯಾನ್ ಎಗೇನ್ ಡಾನ್ಸ್ ಕ್ಲಾಸ್ನ ಆಡೋಂದು ಇತ್ತೆ ಎಂಕೋ ಎನ್ನ ಟೈಮ್ಗೆ ಸೆಟ್ ಆಪಿಲಕ ಪೋರ್ ಆಪ್ಲ ಕೊಂಚ ಕ್ಲಾಸ್ನ ಆಡೋಂದಿತ್ತೆ ಜಾಯಿನ್ ಆದ ಒಂಜಿ 1 or 2 months ಅನ್ನಾಗ ಡಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಒಂಜಿ ಪ್ರೋಗ್ರಾಮ್ ಉಂಡು ಕಾಂಪಿಟೇಷನ್ ಇರೇ ಬೋಡಿತ್ನ ಪಾರ್ಟಿಸಿಪೇಟ್ ಮನ್ಪೊಲಿ ಪಂಡೇರು ಸೊ ಓಕೆ ಎನ್ನ ಕೊರಿಯೋಗ್ರಾಫರ್ ಸುಪ್ರಿಯ ಆರ್ಲ ಮಸ್ತ್ ಮೋಟಿವೇಟ್ ಮಂತೇರು ಬೊಕ್ಕ ಸಂತೋಷ್ ಸರ್ ಅಂದಲೆ ಆರ್ಲ ಪಂಡೇರು ಓಕೆ ಇರೇ ಟ್ರೈ ಮನ್ಪೊರಿ ಮಸ್ತ್ ಇಂಟ್ರೆಸ್ಟ್ ಉಂಡಾತ ಇರ್ ಮಂತೊಂದುಲ್ಲರ್ ಮನ್ಪ್ಲೇನ್ लड़कों की उंगली पे नाचे है ज़माना तेने इंका नेनपदार पंड ऑडिशन पोपिन टाइम ऑडिशन द स्टेज या डांस मम्ना एक्चुअली इंका कार नडपेन अब्जी स्टेप मितर अब्जी इंक तिर्तु कुल्लर अपुजी ಲಿಟ್ರಲಿ ಎನ್ನ ಕಾರೇ ಸಮಯಜ್ಜಿ ಆ ಸ್ಟೇಜ್ ಇತ್ತೆ ಎನ್ನ ಆಫೀಸ್ದ ಕುಲ್ಲಕೇನಿರಿ ಎಂಚ ಡಾನ್ಸ್ ಮಂತ ಗೊತ್ತಿಜ್ಜಿ ಬಿಕಾಸ್ ನೆಟೆ ಕುಲ್ಲದ ಲಕ್ಕೆರೆ ಬಂಗ ಬರೋಂದುಲ್ಲ ಈ ಎಂಚ ಡಾನ್ಸ್ ಮಂತ ಒಂಜಿ ಸ್ಟೆಪ್ ಮಿತ್ತಾರೆ ಒಂಜಿ ಕಾರದ ಮಿತ್ತ ಒಂಜಿ ಕಾರ ಅಂಚೆ ದೀದೆ ಪೋಂದಿತ್ತೀನಿ. ನಮಸ್ಕಾರ ನಮ್ಮ ಟಿವಿ ಎನ್ನ ಪುದೂರು ಸುಪ್ರಿಯಾ ಯಾನು ಸುಪ್ರೀತಾನ ಕೊರಿಯೋಗ್ರಾಫರ್. ಸುಪ್ರೀತಾ ಮ್ಯಾಮ್ನ ಬಗ್ಗೆ ಪನೋಡಾಂಡ ಆರು ಮಸ್ತ್ ಪೊಲೈಟ್ ಲೇಡಿ ಆ್ಯಕ್ಚುಲಿ ಏಪತ್ತುಂಡಲ ಎಂಕ್ ಹೊರ ಬಂಗ ಒಂದಿತ್ತಂಡಲ್ಲ ಆರು ಇಜ್ಜಿ ಮ್ಯಾಮ್ ಇರ್ಬಲೆ ಮನ್ಪುಗ ಒಟ್ಟಿಗೆ ಪ್ಲಸ್ ಆರ್ಲ ವರ್ಕಿಂಗ್ ಲೇಡಿ ಆರ್ನಲ್ಲ ಟೈಮ್ ಶೆಡ್ಯೂಲ್ಸ್ ಈಕ್ವಲ್ ಇಜ್ಜಾಂಡ್ ಸೊ ಎಡ್ಡೆ ಬ್ಯಾಲೆನ್ಸ್ ಮಂತೇರು ಎಡ್ಡೆ ಸಪೋರ್ಟ್ ಮಂತೇರು. ಆಡಿಷನ್ ರೌಂಡ್ ಅಂತ ಬಂದಾಗ ಎಂಕ್ಲು ಪ್ರಾಕ್ಟೀಸ್ ಕೋರೊಂದಿತ್ತ ಪ್ರಾಕ್ಟೀಸ್ ಕೋರೊಂದು ಉಪ್ಪುನಾಗ ಆರಿಗೂ ಅಂತೆ ಕಾರ್ದ ಪ್ರಾಬ್ಲಮ್ ಬತ್ತಂಡು ಸೊ ಆರು ಕ್ವಿಟ್ ಆಪಿನ ಒಂಜಿ ಪರಿಸ್ಥಿತಿ ಬತ್ತಿತ್ತಂಡು ಆಂಡಲ ಒಂಜಿ ತೂಕ ಟ್ರೈ ಮನ್ಪುಲೆ ಒಂಜಿ ಫೇಸ್ ಮಂತದು ಬರ್ಕಾ ಪಂದು ಪೋಯ ಬಟ್ ಸೆಲೆಕ್ಷನ್ ಆಪುಂಡು ಆಪುಜಿ ಪನ್ಪಿನ ಒಂಜಿ ಸೆಕೆಂಡರಿ ಆದಿತ್ತೇನೆ ಎಂಕ್ಲಿಗೆ ಫೈನಲಿ ಆಡಿಷನ್ ಕೊರ್ದಾಯಿ ಬೊಕ್ಕ ಎಂಕ್ಲು ಸೆಲೆಕ್ಟ್ ಆಯಿ ಬೊಕ್ಕ ಆ್ಯಕ್ಚುಲಿ ನನ್ನ ಎಂಕ್ಲಿಗೆ ಚಾಲೆಂಜಿಂಗ್ ಜಾಸ್ತಿ ಅನ್ಪೋಂಡು ಸೊ ಮಸ್ತ್ ಜನ ಕಾಂಪಿಟೇಷನ್ಸ್ಗೆ ಬರ್ಪೇರು ಮಸ್ತ್ ವೆರೈಟೀಸ್ ಡ್ಯಾನ್ಸಸ್ ಉಪ್ಪುಂಡು. ಸೊ ಫಸ್ಟ್ ರೌಂಡ್ ಅನ್ನೋದಾದಂಡಿ ಅನ್ನ ಕ್ರೇಪ್ ಬ್ಯಾಂಡೇಜ್ ಐತ ಮಿತ್ತು ನೀ ಕ್ಯಾಪ್ ಏನ ಪೂರ ಪಾಸಿಬಲ್ ಅಂಚ ಮಂತೀನಿ ಆ ಸ್ಟೇಜ್ಗೆ ಪೊಗ್ನಾಗ ಎಂಕ್ ಅಲ್ಪ ಕುಲ್ಲೆರ ಒಂದಿಜ್ಜಿ ಆ ಫಸ್ಟ್ ಸ್ಟೆಪ್ ಸ್ಟಾರ್ಟ್ ಆಮ್ನಾಗಲ್ಲ ಕುಲ್ಲೆರ ಒಂದಿಜ್ಜಿ ಬಟ್ ಸ್ಟಿಲ್ ಸ್ಟಾರ್ಟ್ ಅಂಡ್ ಸೊ ಮಸ್ತ್ ಪೇನ್ಫುಲ್ ಡ್ಯಾನ್ಸ್ ಮಂತೆ
ಕಮೆಂಟ್ಸ್ಲ ಎಸ್ ಅವು ಓಕೆ ನಿತ್ತಂಡು ಬಟ್ ಎಂಕ್ ಗೊತ್ತಿತ್ತನ್ ಎನ್ನ ಮಂತಿನ ಲೆವೆಲ್ ಅಂಚೆ ನಿತ್ತಂಡೆ ಪಂಡ ಎಂಕ್ ಆ ಒಂದು ಇತ್ತಿನ್ಲಾತಿ ಬಟ್ ಆ ಮಿನಿಟ್ ಆ ಸ್ಟೇಜ್ ಎಂಕ ಡಿಸ್ಕ್ಲೋಸ್ ಮಂಪೆರೆ ಬೊಡ್ಚಿತ್ತನ್ ಪಂಡ ಎನ್ನ ಕಾರಣ ಒಂಜಿ ಇಶ್ಯೂ ಉಂಡು ಬಿಕಾಸ್ ಒಂಜಿ ನೆಗೆಟಿವ್ ಕಮೆಂಟ್ ಬತ್ತಿ ಕೂಡಲೇ ಇಜ್ಜಿ ಎಂಕ್ ಪ್ರಾಬ್ಲಮ್ ಉಂಡು ಐಕ್ ಮನ್ಪೆರ ಆಯ್ಜಿ ಅಂಚ ಪನ್ಪಿನ ಬೊಡ್ಚಿಂದಿತ್ತನ್ ಏಪ ಒಂಜಿ ಐ ಆಮ್ ಏಬಲ್ ಟು ಸೇ ಒಂಜಿ ಓಕೆ ಎಡ್ಡೆ ಮಂತೆ ಪನ್ನಗೆ ಅಟ್ಲೀಸ್ಟ್ ಹೆಂಗೆ ಪನೋಲಿ ಒಂಜಿ ಓಕೆ ಇದು ಕಷ್ಟಡ್ ಬತ್ತೆ ಅಂಡ್ ಈ ಜರ್ನಿಗೆ ಬಟ್ ಫಸ್ಟ್ ಫೇಲಿಯರ್ ಆಗಿ ಕೂಡಲೇ ಐ ಕಾಂಟ್ ಬ್ಲೇಮ್ ಎನ್ನ ಹೆಲ್ತ್ ಇಶ್ಯೂಸ್ನ ಬ್ಲೇಮ್ ಅನ್ಪೆರ ಬಲಿ ಪನ್ನೆ ಕ್ಯಾನ್ ಐ ಡಿಂಟ್ ಸೇ ಎನಿಥಿಂಗ್ ದೇರ್ అమ్మి అంటాంటే నీ పెళ్ళాన్నైపోయినట్టుందిరా సామి నా సామి నిన్ను స్వామి స్వామి అంటాంటే నా పెనిమిటి లెక్క సక్కంగుందిరా సామి songs it was very lively onji energetic songs choose mantaru గాని నన్నే చూసి చాలే పడగా సామి నా అందం సన్నౌడి దమకుంటే ఆడపుట్టుకే పీడైపోదా సామి ಫಸ್ಟ್ ಆಫ್ ಆಲ್ ಈ ಪ್ಲ್ಯಾಟ್ಫಾರ್ಮ್ ಮೂಲಕಲ್ದು ಪಾತ್ರೆ ಕಾರಣನೇ ನಮಗ್ದಿ ಅಲ್ನ ಜರ್ನಿ ಡಾನ್ಸ್ ಪಂಡ ಅಲ್ಲಿ ಪಂದುಪ್ಪಲ್ಲು ಎಂಕಲೊಟ್ಟಿಗೆ ಏನಾರ್ದು ಪಿರಾವ್ ಸ್ಟಾರ್ಟ್ ಮಾಡ್ತೀನಿಂದು ಆ್ಯಕ್ಚುಲಿ ತೂಯರ ಪಂಡ ಹರ್ ಜರ್ನಿ ಈಸ್ ಈವನ್ ಫಾರ್ ಬೆಟರ್ ದೆನ್ ಮೀ ಶಿ ಹ್ಯಾಸ್ ಡನ್ ವೆರಿ ವೆಲ್ ಟಿಲ್ ನೌ ಅಲ್ನ ಬಗ್ಗೆ ಪನೋಡು ನಾಂಡ ಅಲ್ಲೇ ಮನ್ಪಿರ ಪೂರ ಬೋಡು ಕೆಲವು ಸಲ ಟೆನ್ಷನ್ ಜಾಸ್ತಿ ಮನ್ಪುನಿರ್ದು ಜಾಸ್ತಿ ಟೆನ್ಷನ್ ದಾದಾಪುನ್ ಪನ್ಪುನ ಟೆನ್ಷನ್ ಅಲ್ಲಿ ಫಸ್ಟ್ ಟೈಮ್ ಹೆಂಗೆ ಕಾಲ್ ಮಂತ್ ಪಂಡಲ್ಲ ಇಂಚಿಂತೊಂಜಿ ಕಾಂಪಿಟೇಷನ್ ಉಂಡು ದಾದ ಮನ್ಪುಡು ಉಂದು ಎಂಬಂಡೆ ದಾದ ಮನ್ಪುನುಂದಿಜ್ಜಿ ಸೀದಾ ಡಾನ್ಸ್ ಮನ್ಪುದು ಅಲ್ಲಿ ಆಪುಜಿ ಹೆಂಗೆ ಅಲ್ಲಿರ್ದು ಜಾಸ್ತಿ ಖುಷಿ ಅಲ್ಲಿ ಪಾರ್ಟಿಸಿಪೇಟ್ ಮನ್ಪೊಲಂದು ಅಲ್ಲೇನು ಸ್ಟೇಜ್ ತೂನಾಗ ಹೆಂಗೆ ಆಪುಂಡು ಓಕೆ ಯಾನ್ ಉಲ್ಲೆ ಅಂದವಳು ಹೆಂಗೆ ಅಂಚ ಸ್ಟೇಜ್ ತಿಕ್ಕದು ಅಂಚ ಪೋರೆ ಚಾನ್ಸ್ ಇಜ್ಜಿ ತೈಪಂಡ ಎನ್ನ ಪ್ರೊಫೆಷನ್ ಎನ್ನ ಫ್ಯಾಮಿಲಿ ಐ ಕಾಂಟ್ ಗೋ ಅಹೆಡ್ ಲೈಕ್ ದಟ್ ಅಂಡ್ ಅಲ್ಲಿಗೆ ಒಂಜಿ ಎಡ್ಡೆ ಚಾನ್ಸ್ ಉಂಡು ಫಸ್ಟ್ ಈಸ್ ಅಲ್ಲಿ ಮ್ಯಾಂಗ್ಳೂರ್ ಉಲ್ಲಲು ಪೇರೆಂಟ್ಸ್ ನೊಟ್ಟಿಗೆ ಉಲ್ಲಲು ಪ್ಲಸ್ ಇಂಚಿಂತ ಒಂಜಿ ಪ್ಲಾಟ್ಫಾರ್ಮ್ ಉಂಡು ಅಲ್ಲಿಗೆ ಟ್ರೈ ಅರೌಂಡ್ ಬಂದಾಗ ಹೆಂಗೆ ಕೊಂಚ ಆಸೆ ಇತ್ತನು ಫಸ್ಟ್ ಆ್ಯಕ್ಚುಲಿ ಮನ್ಪಡ ಬಡ್ಚಾಂಡ್ ಡಿಸೈಡ್ ಮನ್ಪನಾಗನೇ ಅಕ್ಕ ಬಂದಿತ್ತಲ್ಲ ಈ ಮನ್ಪು ನಿನ್ನ ಫ್ಯಾಮಿಲಿ ರೌಂಡ್ ಬಂದಾಗ ಯಾನ್ ಬರ್ಪೇನ್ ಸೊ ಅಂಚಿಂತ ಒಂದು ಚಾನ್ಸ್ ಓಲ್ ತಿಕ್ಕೊಂಡು ಅಗೇನ್ ಎನ್ನ ಅಕ್ಕನೊಟ್ಟಿಗೆ ಡಾನ್ಸ್ ಮನ್ಪನ ಆಫ್ಟರ್ ಸೋ ಮೆನಿ ಇಯರ್ಸ್ ಬಿಕಾಸ್ ದುಂಬು ಸ್ಕೂಲ್ ಡುಪ್ನಾಗ ಮಂಗಳದೇವಿ ಟೆಂಪಲ್ ಡೆಂಕೋಲ್ ಎವ್ರಿ ಇಯರ್ ಡಾನ್ಸ್ ಮಂತೊಂದಿತ್ತ ಅಪ್ ಟು ಡಿಗ್ರಿ ಮಂತದ ಯಾನ್ಲೆನ್ ಅಕ್ಕಲ್ಲ ಸ್ಟೇಜ್ ಶೇರ್ ಮಂದ ಮಂಗಳದೇವಿ ಟೆಂಪಲ್ಡ್ ಸೊ ವಾಯ್ ಬೊಕ್ಕ ಇತ್ತು ಅಗೇನ್ ಸ್ಟೇಜ್ ಶೇರ್ ಮನ್ಪೆ ತಿಕ್ಕೊಂಡು ಪಂಡ ಐದು ಮಿತ್ತೊಂಜಿ ಆಪರ್ಚುನಿಟಿ ಇಜ್ಜಿ ಐ ವಾಸ್ ವೆರಿ ಎಕ್ಸೈಟೆಡ್ ಆ್ಯಂಡ್ ಸೆಕೆಂಡ್ ರೌಂಡ್ಗೆ ವಿ ಹ್ಯಾಡ್ ಲಾಟ್ ಒಂತೆ ಟೈಮ್ ಗ್ಯಾಪ್ ತಿಕ್ಕಂಡು ಫಸ್ಟ್ ರೌಂಡ್ ಇದ್ದು ಸೆಕೆಂಡ್ ರೌಂಡ್ ಸೊ ಹೆಂಗೆ ಹೀಲಿಂಗ್ ಎನ್ನ ಕಾರ್ದ ಹೀಲಿಂಗ್ ಉಪ್ಪು ಎನ್ನ ಮೆಡಿಸಿನ್ ವರ್ಕೌಟ್ ಆಯಿಲ್ಲ ಒಂತೆ ಹೆಲ್ಪ್ ಅಂಡ್ ಸೊ ಐ ವಾಸ್ ಲಿಟಲ್ ಬೆಟರ್ ಎನ್ನ ದಿ ಟ್ರೈ ರೌಂಡ್ ಬಂದಾಗ ಸೊ ಏನ ಡಾನ್ಸ್ಲ ಯಾ ಕಮೆಂಟ್ ಇಡಕಲ್ ಪನ್ನಾಗಲ್ಲ ಗೊತ್ತಾಂಡು ದೇ ವೇರ್ ಆಲ್ಸೋ ಹ್ಯಾಪಿ ಹೆಂಗೆ ಕೆಡ್ಡೆ ಕಮೆಂಟ್ಸೇ ಬತ್ತಂಡು ಮಸ್ತ್ ಕಾನ್ಫಿಡೆನ್ಸ್ ಇದು ಮಾಡ್ತಾರೆ ಸ್ಪೆಷಲಿ ಅವೊಂಜಿ ಮೆಗ್ದಿನೊಟ್ಟಿಗೆ ಡಾನ್ಸ್ ಮಲ್ಪನ ಫೀಲ್ ತೋಜೊಂದಿಲ್ಲ ಪ್ರೋಗ್ರಾಮ್ ಕ್ಯಾನ್ ಬರೋಡ ಅಂತ ಫಸ್ಟ್ ಕೇನ್ನಾಗ ಎನ್ನ ಸಿಸ್ಟರ್ ಸೊ ಅಲ್ಲಿಡ ಕೇನ್ನಾಗ ಶಿ ವಾಸ್ ಸೂಪರ್ ಎಕ್ಸೈಟೆಡ್ ಶಿ ವಾಸ್ ಲೈಕ್ ಎಸ್ ಈ ಪೋಡೆ ಯಾನ್ ಐಟು ಫ್ಯಾಮಿಲಿ ರೌಂಡ್ ಯಾನೇ ಬರ್ಪೆ ಯಾನ್ ಕೇಂದ್ರ ಎಂಚೆ ಈ ಬಾಂಬೆ ಹಿಡ್ದು ಬಸ್ದು ಪುರ ಇಟ್ಸ್ ನಾಟ್ ಪಾಸಿಬಲ್ ಇದು ಯಾನ್ ಎಂಚಲ ಬರ್ಪೆ ಈ ಎದುರ್ಕೋ Yeah, expression from the beginning till the end was completely on point and on place. ಗ್ರೂಪ್ ರೌಂಡ್ ಬಂದಾಗ ದಾದ ಸೆಲೆಬ್ರೇಷನ್ ಅಂದೊಂಜಿ ಥೀಮ್ ಬತ್ತಂಡು ಓಕೆ ದಾದ ಸೆಲೆಬ್ರೇಟ್ ಮನ್ಪುಂದು ಪನ್ನಾಗ ಏನು ಸ್ಟೇಜ್ ಇಲ್ಲ ಪಂತೆವು ಮಧುರ್ ಟೆಂಪಲ್ ಇತ್ತೆ ಆ ಟೈಮ್ ಡೇ ಡಿಸ್ಕಸ್ ಮಂತೀನಿ ದಾದ ಮನ್ಪಗ ಸೆಲೆಬ್ರೇಷನ್ ಓಕೆ ಗಣೇಶ ಚತುರ್ಥಿ ಮನ್ಪಗ ಕೊರಿಯೋಗ್ರಫರೇ ಪಣ್ಣಿ ಎಂಕಲ ಖುಷಿ ಅಂಡು ಆ ಮೊಮೆಂಟ್ ಪ್ರಾಕ್ಟೀಸ್ ಒಂತೆ ಕಷ್ಟ ಒಂದಿತ್ತನು ಬಿಕಾಸ್ ಯಾನ್ ಆಫೀಸ್ ಪೋಪುನು ಅದ ಗ್ರೂಪ್ ಮೆಂಬರ್ಸ್ನ ಅವೈಲೇಬಲ್ ಟೈಮ್ ಬೇತೆ ಎಂಕ್ ತಿಕ್ಕುನ ಟೈಮ್ ಬೇತೆ ಅಕ್ಕಲ್ ಬಂದಾಗ ಯಾನ್ ಆಫೀಸರ್ದು ಬಂದ ಟೈಮ್ ಡಕ್ಕಲ್ನ ಪ್ರಾಕ್ಟೀಸ್ ಅದು ಪೋಪಿನ ಟೈಮ್ ಸೊ ಅವಂತೆ ಮಸ್ತ್ ಕಷ್ಟ ಅಣ್ಣ ಎಂಕ್ಲಿಗೆ ಟೈಮ್ ತಿಕ್ಕೆ ಮೇನ್ಲಿ ಟೈಮ್ ತಿಕ್ಕೇನೆ ಕಷ್ಟ ಅಣ್ಣ ಸೊ ಈಚ್ ರೌಂಡ್ ಆರ್ನ ಬೆಸ್ಟ್ ಕೋರ್ ಹೊಂದಿತ್ತೇರು ಬೊಕ್ಕ ಸೆಮಿಫೈನಲ್ ಬಂದಾಗ ಅವ್ರನ್ನ ಹಸ್ಬೆಂಡ್ನ ಪ್ರೆಷರ್ ಇತ್ತು ನಂದು ನಾನಿಲ್ಲ ಬಂದಿತ್ತೆ ಸೊ ಅವ್ರ ಹಸ್ಬೆಂಡ್ ಗೋಲ್ಡನ್ ಬಜಾರ್ ಎಂಚಾಡಲದೆತ್ತುಕೊರ್ಲೆ ಬಟ್ ಸತ್ಯಪ್ಪ ನೋಡಾಂಡ ಎಂಕಲೇ ಎಫರ್ಟ್ ಪಾಡ್ದಾನ ಅಂಚನೆ ಆರ್ನ 100% ಕೊಡ್ತೇವೆ ಟ್ರೈ ರೌಂಡ್ ಬಂದಾಗ ಅವು ಸಿಲೆಕ್ಷನ್ ಎಂಕ್ ಆತು ಫಿಯರ್ ಆಯ್ಜಿ ಫಸ್ಟ್ ರೌಂಡ್ ಲಕ್ ಐ ಫೆಲ್ಟ್ ಸಮ್ವೇರ್ ಐ ವಿಲ್ ಬಿ ಸಿಲೆಕ್ಟೆಡ್ ಅನ್ನೋಂತೆ ಕಾನ್ಫಿಡೆನ್ಸ್ ಇತ್ತನ್ ಈವನ್ ಇಫ್ ನಾಟ್ ಐ ವಾಸ್ ಹ್ಯಾಪಿ ಬಿಕಾಸ್ ಯಾನ್ ಆ ಸ್ಟೇಜ್ ಕರೆಕ್ಟ್ ಆದ ಮಂತೆ ಐ ಆಮ್ ಸ್ಯಾಟಿಸ್ಫೈಡ್ ಟು ದ ಲೆವೆಲ್ ಸೊ ಇತ್ತೆ ಆಲೊಂಜಿ ಎನ್ನ ಲೆಕ್ಕಡೆ ಇಂಕ ಆಲ್ ಆಲ್ರೆಡಿ ಸೆಲೆಬ್ರಿಟಿ
ಇತ್ತೆಲ್ಲ ಬರಿಟುಂತು ನಿಂಜಾಂಡ ಮನ್ಪೊಡಂಡಲ್ಲ ಎಂಕಾಪುಂಡು ಐ ಶುಡ್ ಬಿ ಕೆಪೇಬಲ್ ಮುರಣಿದ ಅವು ಗ್ರೂಪ್ ರೌಂಡ್ ಗೋಲ್ಡನ್ ಬಜಾರ್ ತಿಕ್ಕಂಡೆ ನಮ್ಮ ಫೋನ್ ಮಂತ್ ಬಂಡೇರು ಯಾನಪ್ಪಾಗ ಇಲ್ಲಕ್ಕೆ ಫೋನ್ದಿತ್ತೆ ಆಟೋಡಿತ್ತೆ ಅರೌಂಡ್ 9:30 9:45 ಆನಿಯಂಗೆ ಫುಲ್ ಖುಷಿ ನಾನು ಆಟೋಡಿ ಬೊಬ್ಬೆ ಪಡೊಂದಿಲ್ಲ ಗೋಲ್ಡನ್ ಬಜಾರ್ ತಿಕ್ಕಂಡ ಐತ ಬಗ್ಗೆ ಪೂರೇ ರೇಗ್ಲ ಕಾಲ್ ಮಂತೊಂದಿತ್ತೆ ಕಂಗ್ರಾಟ್ಸ್ ಬಂದ ಥ್ಯಾಂಕ್ ಮಂಪುನ್ ಪನ್ನಗ ಅಗೇನ್ ನಾನು ಪಣ್ಲಕ ದ ಚಾನಲ್ ಈ ಚಾನಲ್ಡ್ ಇನ್ವಾಲ್ವ್ ಆತಿನ ಪ್ರತಿಯೊಂಜಿ ಪರ್ಸನ್ ಆದುಪ್ಪು ಆ ಟೀಮ್ ಆದುಪ್ಪು ನಮ್ಮ ಏನ ಕೊರಿಯೋಗ್ರಫರ್ಸ್ ಆದುಪ್ಪು ಏನನ್ನು ಮೌಲ್ಡ್ ಮಂತಿನ ಬೊಕ್ಕ ಜಡ್ಜಸ್ ಆಕಲ್ನ ಎವ್ರಿ ಕಮೆಂಟ್ ಆದುಪ್ಪು ನಮಕೊಂಜಿ ಇಂಟೇಕ್ ಆದ ನಮ್ಮ ನೆಕ್ಸ್ಟ್ ದಾದ ಮನ್ಪೊಲಿ ಪನ್ಪುನೊಂಜಿ ಅಡ್ವೈಸ್ ತಿಕ್ಕೊಂಡು ಫ್ಯಾಮಿಲಿ ಸಪೋರ್ಟ್ ಆಬ್ವಿಯಸ್ಲಿ ಇಟ್ಸ್ ವೆರಿ ಇಂಪಾರ್ಟೆಂಟ್ ಸೊ ಏನ ಫ್ಯಾಮಿಲಿಯ ಸಪೋರ್ಟ್ ಮಂತಿರ ನಾ ಹಸ್ಬೆಂಡ್ನ ಫ್ಯಾಮಿಲಿದ ಕುಲ್ಲ ಎಂಕ್ ಮಸ್ತ್ ಸಪೋರ್ಟ್ ಮಂತೊಂದುಲ್ಲೇರ ಇಲ್ಲಡ್ಲ ಮಸ್ತ್ ಸಪೋರ್ಟ್ ತಿಕ್ಕೊಂದುಂಡು ಬೊಕ್ಕ ಹಸ್ಬೆಂಡ್ನ ಸಪೋರ್ಟ್ ಟೀಮ್ ರೌಂಡೆಡ್ ಮಸ್ತ್ ಎಕ್ಸ್ಟ್ರೀಮ್ ಆದಿತ್ತಂಡು ಆಲ್ಮೋಸ್ಟ್ ಎನ್ನ ಡ್ಯಾನ್ಸ್ ಸೈಮಲ್ಟೇನಿಯಸ್ಲಿ ಯಾರನ್ನೆಲ್ಲ ಡ್ಯಾನ್ಸ್ ಆದಿತ್ತಂದು ಪನ್ಲಕ್ಕಿತ್ತು. What I want to say is whatever she is doing, it is because of her, our own efforts. She need not give this in appreciation to others. I want her to own it and she is doing very well. Best wishes to her. All the best Supriya. ಫಿನಾಲಿಗೆ ರೆಡಿ ಆವೊಂದುಲ್ಲ ಆರ್ನ ಪಾಸಿಟಿವ್ ಕೊರೊಂದುಲ್ಲೇರು ಪ್ರಾಕ್ಟೀಸ್ ಮಂತೊಂದುಲ್ಲೇರು ಲೆಟ್ಸ್ ಸಿ ವಾಟ್ ಹ್ಯಾಪನ್ಸ್. ಸೊ ಇತ್ತೆ ಎನ್ಕುಲ್ 7 ಫೈನಲಿಸ್ಟ್ ಉಲ್ಲ ಆ್ಯಂಡ್ ಆಲ್ ಆರ್ ವೆರಿ ಟಫ್ ವೆರಿ ಚಾಲೆಂಜಿಂಗ್ ನಮಕ್ ಮಲ್ಲ ಚಾಲೆಂಜೇವು ಬಿಕಾಸ್ ಆಲ್ ಆರ್ ಈಕ್ವಲಿ ಕಾಂಪಿಟೇಟಿವ್ ಪನ್ಪ ಏನು ಪೂರ ರೇಗ್ಲ ಒಂಜಿ ವಿಶ್ ಮನ್ಪೆ ಎವ್ರಿ ಒನ್ ಡೂ ವೆಲ್ ಸೊ ಆಲ್ ದ ಬೆಸ್ಟ್ ಟೀಮ್. Hi Suprita, I know you are very good dancer. I wish you very good luck and all the best. Hopefully you will win the competition. All the best Suprita auntie. आणि मला खूप आवडते तुला. तू खूप छान डान्स करते. तू सिलेक्ट झाली तर मला खूप आवडते. Hello Suprita madam. I wish all the very best for your finale. All the best Suprita. All the best Chicky. Do well. All the best Suprita. All the best Amma. Come on Kulai. Hi Suprita. Yeah, you are an inspiration to all. And now we are very happy to note that you are one among the top 7 finalists to win the trophy in the competition Dance Mummy Dance. We'll wish you all the very best. All the best. All the best Suprita. Suprita, we are Suprita's colleague and we are here to support Suprita. All the best Suprita. ಎಂಕ್ಲು ಮಾತೆರ್ಲ ಆರ್ ಈ ಒಂಜಿ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸ್ಪರ್ಧೆಡ್ ಪ್ರಥಮ ಸ್ಥಾನ ಪಡೆದು ಜಯಶಾಲಿ ಯಾವಡು ಪಂದು ಎಂಕ್ಲು ಮಾತೆರ್ಲ ಶುಭ ಹಾರೈಸವ. ಆಲ್ ದ ಬೆಸ್ಟ್ ಸುಪ್ರೀತಾ. ಆಲ್ ದ ಬೆಸ್ಟ್ ಸುಪ್ರೀತಾ. ಹಾಯ್ ಸುಪ್ರೀತಾ, ವಿನ್ ಆದ ಬಲೆ. ಆಲ್ ದ ಬೆಸ್ಟ್. ಆಲ್ ದ ಬೆಸ್ಟ್. All the best Suprita. Dance mummy dance. ಒಂಜಿ ದಶಾವತಾರನೆ ಮಸ್ತ್ ಫಾರ್ಮೇಷನ್ಸ್ ಮಸ್ತ್ ಐಟಿ ರೇಗ ನೆನಪಿದ್ಯಾರ ಮಸ್ತ್ ಒಂಜಿ ಕೊರಿಯೋಗ್ರಫಿ ಉಂಟು. Formation at Ethan Andala I couldn't see. It was again a little messy. It could have been better, but I think lack of practice. ಸ್ಟಾರ್ಟಿಂಗ್ ಎಡ್ಡಬಹುದು ಸ್ಟಾರ್ಟಿಂಗ್ ಕ್ಲಾಸ್ ತನಕ ಒಂಚೂರು ಕ್ಲಮ್ಜಿ ಅವನು ಬರ್ತೀನಿ. Hi all, enna pudar Triti, yan Dance Mummy Dance Season 8 the finalist. So ink final select ana mast khushi undu. Enna bagge panodanda yan basically engineer graduate. Ink dance encha ishtapanda yan ellerde ink dance school du pramaltonitte. ಓಕೆ ನಕ್ಕನಕ್ಕಲು ಕ್ಲಾಸಿಕಲ್ ಡ್ಯಾನ್ಸಸ್ ರಡ್ಜನ ಯಕ್ಷಗಾನ ಪೂರ ಮಲ್ತೊಂದಿತ್ತೇರು. ಸೊ ಅವೆನ್ ಅಕ್ಲೊಟ್ಟಿಗೆ ಏನು ಕಾಂಪಿಟೇಷನ್ ಪೂರ ಅಕ್ಲ ಕಾಂಪಿಟೇಷನ್ ತೂತುದು ಎಂಕೊಂಜಿ ಇಂಟ್ರೆಸ್ಟ್ ಬರೋಂದಿತ್ತನು. ಬಟ್ ಯಾನು ಟ್ರೈನ್ಡ್ ಡ್ಯಾನ್ಸರ್ ಅತ್ತು ಆಯ್ದು ಬೊಕ್ಕ ಎಂಕ್ ಆಫ್ಟರ್ ವರ್ಕ್ ಬೊಕ್ಕ ಮ್ಯಾರೇಜ್ ಆಯ್ ಬೊಕ್ಕ ಅಂಚಿನೊಲ್ಲ ಸ್ಟೇಜ್ ತಿಕ್ಕುತುಜಿ ಇಂಚನೆ ಮೆಹಂದಿ ಫ್ಯಾಮಿಲಿ ಇವೆಂಟೆಡ್ ಪರ್ಫಾರ್ಮ್ ಅಲ್ತೊಂದಿತ್ತೆ. ಸೊ ಆಡಿಷನ್ ಎಂಕಲ್ ಆ್ಯಕ್ಚುಲಿ 1 ವೀಕ್ ಪ್ರಿಪೇರ್ ಆಯ.
ಸೊ ಕಥಕ್ ಬೊಕ್ಕ ಒಂಚ ಬಾಲಿವುಡ್ ಸ್ಟೈಲ್ ಡ್ಯಾನ್ಸ್ ಮಲ್ತ ನರ್ವಸ್ ಇತ್ತನ್ ಬಟ್ ಸ್ಟಿಲ್ ಎಂಕ್ ಸರ್ ಮಸ್ತ್ ಬೂಸ್ಟ್ ಮಲ್ತೇರು ಕೊರ್ಲೆ ಆಡಿಷನ್ ದಾಲ ಆಪುಜಿ ಪಂಡದ ಪರ್ಫಾರ್ಮ್ ಮಲ್ತೆ ಜಡ್ಜಸ್ ಮಸ್ತ್ ಎಡ್ಡೆ ಕಮೆಂಟ್ಸ್ ಕೊರಿಯಲು ಎಲ್ಟನ್ ಸರ್ಲ ಪ್ರಮೋದ್ ಸರ್ಲ ಗ್ರೇಸ್ ಉಂಡು ಮಸ್ತ್ ಎಡ್ಡೆ ಎಕ್ಸ್ಪ್ರೆಷನ್ ಉಂಡು ಅನ್ಪುರ ನಮಸ್ಕಾರ ಬರೋಕ್ಲಿಲ್ಲ ಎನ್ನ ಬುಧ ಸುನಿಲ್ ಡಿಸೋಜ ಬಂದು ನಾನು ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 8 ತೃತೀಯ ರಾಯ್ ಅನ್ನೋ ಕೊರಿಯೋಗ್ರಾಫರ್ ಆದಿಲ್ಲ ನಾನು ಆ್ಯಕ್ಚುಲಿ ಮ್ಯಾಂಗ್ಳೂರ್ ಎಕ್ಸಲೆಂಟ್ ಡ್ಯಾನ್ಸ್ ಅಕಾಡೆಮಿ ಕೊರಿಯೋಗ್ರಾಫರ್ ಆದಿತ್ತೆ ಸೊ ನಾವು ಇತ್ತು ಪ್ರೆಸೆಂಟ್ಲಿ ಸಿಯರಾ ಸ್ಪಾಟ್ಲೈಟ್ ಅಕಾಡೆಮಿಡ್ ಆಸ್ ಅ ಕೊರಿಯೋಗ್ರಾಫರ್ ಆದ ಕಲ್ಪೊಂದಿಲ್ಲ ನಾನು ತೃತೀನ ಬಗ್ಗೆ ಪನೋಡಾಂಡ ತೃತೀಯ ಆ್ಯಕ್ಚುಲಿ ನನ್ನ ಮಗಲೇನ ಸ್ಟೂಡೆಂಟ್ ಆದಿತ್ತೇರು ಸೊ ತೃತೀನ ನೇಪಲ ರೀಲ್ಸ್ ಇಟ್ಟು ಪೂರ ತೋದಿತ್ತಾನೆ ಡ್ಯಾನ್ಸ್ ಎಂಚ ಅದನ್ನ ವೀಡಿಯೋಸ್ ಪೂರ ಸೊ ಒಂದಿನ ಅಪ್ರೋಚ್ ಆದರ್ಡಕೆಂಡ ಇರು ಜಸ್ಟ್ ಡ್ಯಾನ್ಸ್ ಕ್ಲಾಸ್ ಜಾಯ್ನ್ ಆಗಲಿ ಜಸ್ಟ್ ಚೂರು ಟ್ರೈನ್ ಮಲ್ಪಲೆ ಟ್ರೈನ್ ಆಗಲಿ ಬಂದು ಸೊ ರಂಚೆನ ಈವ್ನಿಂಗ್ ನಮ್ಮ ಬ್ಯಾಚಿಗೆ ಜಾಯ್ನ್ ಆಗ್ಯಾರು ಸೊ ಆಲ್ಮೋಸ್ಟ್ 1 year ಮುಟ್ಟ ಏನೊಟ್ಟಿಗೆ ಟ್ರೈನ್ ಮಲ್ತದಿತ್ತೆ ಸೊ ಸೇಮ್ ಟೈಮ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಆಡಿಷನ್ ಎಲ್ಲ ಬರ್ತಂಡು ಆಫ್ಟರ್ ಆಡಿಷನ್ ಫಸ್ಟ್ ರೌಂಡ್ ಎಂಕ್ಲಿಗೆ ಥೀಮ್ ಕೊರಿಯರ್ ಪಂಡ ವಾಫ್ ಫ್ಯಾಕ್ಟರ್ ಇಪ್ಪೊಡು ಸೊ ಎಂಕುಲ್ ಪಂಡ ಸರ್ ಥೀಮ್ ಅಂಚ ಸೆಲೆಕ್ಟ್ ಮಲ್ತೇರು ಪಂಡ ಒಂಜಿ ಸೆಮಿ ಕ್ಲಾಸಿಕಲ್ ವಿತ್ ಹಿಪ್ ಹಾಪ್ ಟ್ರೈ ಮಲ್ಪೇರು ಪಂಡೇರು ಸೊ ಹಿಪ್ ಹಾಪ್ ಎಂಕ್ ಕಂಪ್ಲೀಟ್ಲಿ ನ್ಯೂ ಯಾನ್ ನಾರ್ಮಲ್ ಬಾಲಿವುಡ್ ಸ್ಟೈಲ್ ಸೆಮಿ ಕ್ಲಾಸಿಕಲ್ ಗೊತ್ತಿತ್ತಂಡು ಟಚ್ ಇತ್ತಂಡು ಸೊ ಅವೆ ಪ್ರಾಕ್ಟೀಸ್ ಸರ್ ಮಸ್ತ್ ನಾನು ಬೂಸ್ಟ್ ಮಾಡ್ತೇರೆ ಇಂಕ ಅಪ್ಪುಜಿನ ಪನೊಂದಿತ್ತೆ ಬಟ್ ಆ ಸ್ಟೈಲ್ ಬರ್ರೆ ಮಸ್ತ್ ಎಫರ್ಟ್ ಪಾಡಿಯರು ಯಾಲ್ನ ಎಫರ್ಟ್ ಪಾಡಿಯ ಮಸ್ತ್ ಸೊ ಫಸ್ಟ್ ರೌಂಡ್ ಅಂಚನೆ ಏನು ಪರ್ಫಾರ್ಮ್ ಮಲ್ತೆ ಐಕಲ್ಲ ಮಸ್ತ್ ಎಡ್ಡೆ ಕಮೆಂಟ್ಸ್ ಕೊರಿಯರು ಜಡ್ಜಸ್ ನಕ್ಕಲು ಹಾರ್ಟ್ಗೆ ಟಚ್ ಆಂಡ್ ಪಂತಿರತ್ತೆ ಅಂಚಿದ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಇದು ಪ್ರತಿ ಒಂಜಿ ಸ್ಟೆಪ್ಗೆ ಆತ ಕ್ಲಾರಿಟಿ ಇತ್ತು ಪ್ರತಿ ಒಂಜಿ ಸಿಂಪಲ್ ಆ್ಯಂಡ್ ಬ್ಯೂಟಿಫುಲ್ ಸೊ ಫಸ್ಟ್ ರೌಂಡ್ ಎಂಚೆಲ್ಲ ಸೆಲೆಕ್ಟ್ ಆಯ ಸೊ ಸೆಕೆಂಡ್ ರೌಂಡ್ ಇತ್ತಿನ ಫ್ಯಾಮಿಲಿ ರೌಂಡ್ ಚೂರು ಕನ್ಫ್ಯೂಷನ್ ಇತ್ತು ಏನೇನು ಪಾಡ್ನು ಬಂದು ಸ್ಪೆಷಲಿ ಪನ್ಲಕ್ಕ ಅದು ನಮ್ಮ ಮಗಲೇನೆ ಪಾಡೋಡಾಂಡು ಅವೇ ಚೂರು ಪೋಡಿಗಿತ್ತು ಅಲ್ಲಿ ಮಸ್ತ್ ಇಲ್ಲೇ ಬಾಲ ಅಲ್ಲಿ ಆ ದಿನ ರಾತ್ರಿ ಜಪ್ಪು ಅಲ್ಲ ಲೇಟ್ ಆಂಡ ಮಸ್ತ್ ಅಲ್ಲಿಗೆ ಮಸ್ತ್ ಬ್ರೈಬ್ ಕೊರ್ರೆ ತಿಕ್ಕಿಂಡು ಇಂಚ ಮಲ್ತಂಡು ಅವು ಕೊರ್ಪ ಒಂದು ಕೊರ್ಪ ಬಂದು 7 ಮಲ್ತು ಸೊ ಎಂಚೆಲ್ಲ ಮಲ್ತಂಡು ಅಲ್ಲಿ ಅಗ್ರಿ ಆಯಲ್ಲ ಮಲ್ಪಾರೆ ಎಂಕಲ್ನೊಟ್ಟಿಗೆ ಅಲ್ಲಿ ಎನರ್ಜಿ ಮ್ಯಾಚ್ ಮನ್ಪೋಲ ಬೊಕ ಸ್ಟೆಪ್ಸ್ ಪೂರ ನೆನಪು ದಿವೋಲ ಲೆಂತ್ ಇತ್ತನ ಅಂದು ಬಟ್ ಆಲ್ ಮಸ್ತ್ ಕಾನ್ಫಿಡೆಂಟ್ ಇತ್ತಲ್ಲಿ ಯಾನು ಮಲ್ಪೆಮ್ಮ ಅನ್ಪನೊಂದಿತ್ತಲ್ಲ ಸೊ ಅಂಚನೆ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಮಂತ ಒಂಜಿ ಎಮೋಷ್ನಲ್ ಥೀಮ್ ದೀದಿತ್ತಿರು ಸರ್ ಒಂಜಿ ಟಪ್ಪಂಗುಚ್ಚಿ ಸ್ಟಾರ್ಟ್ ಆಯ್ನ ಕಂಟೆಂಪರಿ ಬೊಕ್ಕ ಬಾಲಿವುಡ್ ಸ್ಟೈಲ್ ಮಾತ ಮಿಕ್ಸಪ್ ಆತನ ಡ್ಯಾನ್ಸ್ ಆದಿತ್ತಂಡು ಪರ್ಫಾರ್ಮ್ ಮಸ್ತ್ ಶೋಕ್ ಮಂತ ಆ್ಯಕ್ಚುಲಿ ಆಯ್ತು ಕಮೆಂಟ್ಸ್ ಪಂಡ ಜಡ್ಜಸ್ ಆಲೇನೆ ಮಸ್ತ್ ಪುಗರ್ದಿರ್ ಪಂಡ ಆಲ್ನ ಡ್ಯಾನ್ಸ್ ಮಸ್ತ್ ಇಷ್ಟ ಆದಿತ್ತಂಡು Do you know you look so pretty when you dance? Do you know that? Thank you. No, but do you know that? Ere gottunde? Yes. Ere panni? Ear. ಅಲ್ಲಿದ್ದೇಲೋ ಚಂದಿರ ಭೂಮಿಯನ್ನ ನೋಡಲು ಅದಕ್ಕೆ ಕಾತುರ ಅಲ್ಲಿ ಮಿನುಗೋ ಕೆರೆ ಇದೆ. ಇದು ಸಚ್ ಅ ಗ್ರೇಸ್ಫುಲ್ ವೇ ಅಂತಂದರೆ ಆ ಗ್ರೇಸು ಕೆಲವೊಂದು ದೊಡ್ಡವ್ರ ಹತ್ರ ಕೂಡ ಇರಲ್ಲ, ಅಷ್ಟು ಗ್ರೇಸ್ಫುಲ್ ಆಗಿ ಅವಳು ಡ್ಯಾನ್ಸ್ ಮಾಡ್ತಾಳೆ. ತಣ್ಣನೆ ಬೀಸೋ ಗಾಳಿ ಹಾಡಿದೆ ಚೋಚೋಲಾಲಿ ನನ್ನ ಮಡಿಲೆ. ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಯಾನ್ ನಿತೇಶ್ ಶೆಟ್ಟಿ
ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ದ ಸೀಸನ್ 8 ದ ಫೈನಲಿಸ್ಟ್ ತೃತೀರೈನ ಹಸ್ಬೆಂಡ್ ಬರ್ತಿರಮಲ್ಲೆ ಮಸ್ತ್ ಬಂಗ ಬೈದಲ್ ಈ ಸ್ಟೇಜಿಗೆ ರೀಚ್ ಆವಣದಾಂಡ ರಡ್ ಎಲ್ಲಿಯ ಜೋಕ್ಲೆನ್ ಪತ್ತೊಂದು ಯಾನ್ ಆಫೀಸ್ ಪೋಂದಿತ್ತೆ ಬಟ್ ಅಲ್ಲಿ ಎವ್ರಿ ಡೇ ಆಟೋ ಪತ್ತೊಂದು ಸ್ಟುಡಿಯೋಗು ರಡ್ ಜೋಕ್ಲೆನ್ ಪತ್ತೊಂದು ಬತ್ತದು ಪ್ರಾಕ್ಟೀಸ್ ಮಲ್ತದು ಕೂಡ ನೈಟ್ ಅರೌಂಡ್ 8-9 o'clock ರಿಟರ್ನ್ ಪೋದು ಕೂಡ ಇಲ್ಲದ ಬೇಲೆ ಮಾತ ಮ್ಯಾನೇಜ್ ಮಲ್ಪ ನಾವು ಅಲ್ಲಿಗೆ ಮಸ್ತ್ ಚಾಲೆಂಜಿಂಗ್ ಇತ್ತು ಬಟ್ ಅವು ಮಾತಿರ್ನಲ್ಲ ಸಪೋರ್ಟುಡು ಫ್ಯಾಮಿಲಿ ಫ್ರೆಂಡ್ಸ್ನ ಸಪೋರ್ಟುಡು ಅವು ಮತ್ತು ಮ್ಯಾನೇಜ್ ಆಂಡ್ ಪನೋಲಿ ಬ್ಯಾಟಲ್ ಪ್ಲಸ್ ಗ್ರೂಪ್ ರೌಂಡ್ ಸೊ ಬ್ಯಾಟಲ್ಗೆ ಆಲ್ ಸಾಂಗ್ ಕೊಡ್ದಿತ್ತಿರು ಚಾನಲ್ ಹಿಡ್ದೆ ಹಿಪ್ ಹಾಪ್ ಸಾಂಗ್ ಸೊ ಅಗ್ಗೆ ನಾವು ಎನ್ನ ಫಾರ್ಮ್ ಅತ್ತು ಬಟ್ ಟ್ರೈ ಮಲ್ತೆ ಪ್ರಾಕ್ಟೀಸ್ ಆ ಥಿಂಕ್ ಮಲ್ಪೆ ರಾಯ್ಜಿ ಬಿಕಾಸ್ ಆಫ್ ಹೆಲ್ತ್ ಇಶ್ಯೂಸ್ ಆ್ಯಂಡ್ ಒನ್ ಮೋರ್ ಗ್ರೂಪ್ ಎಂಕ್ಲೆಗೆ ಒಂತೆ ಬಂಗ ಅಣ್ಣಾಡ್ರೆ ಬಟ್ ಸಮ್ವೇರ್ ಹೆಂಗೆ ಸರ್ ಕಾಂಟ್ಯಾಕ್ಟ್ ಮಲ್ತದ ಅಂಚಿಂಚಿ ಶ್ವೇತಾ ಮ್ಯಾಮ್ನ ಒಂಜಿ ಗ್ರೂಪ್ ತಿಕ್ಕೇರು ಮಸ್ತ್ ಜೋಕುಲು ಇತ್ತಿನೈಟ್ ಮಸ್ತ್ ಎಡ್ಡೆ ಡ್ಯಾನ್ಸಸ್ ಎನರ್ಜೆಟಿಕ್ ಎಲ್ಲಿಯ ಡ್ಯಾನ್ಸಸ್ ಅಕ್ಕುಲು ಪಂಡ ಅಕ್ಕುಲು ಎಂಚ ಪಂಡ ಆಲ್ರೆಡಿ ಟ್ರೈನ್ ಡ್ಯಾನ್ಸಸ್ ಹೆಂಗೆ ಅಕ್ಕಲ ಮ್ಯಾಚ್ ಮಲ್ಪೆರೆ ಫುಲ್ ಸ್ಪೀಡ್ ಪೂರ ಹೆಂಗೆ ಯಾನ್ ಆ್ಯಕ್ಚುಲಿ ಒಂತೆ ಸ್ಲೋ ಡ್ಯಾನ್ಸರ್ ಹೆಂಗೆ ಮ್ಯಾಚ್ ಮಲ್ಪೆರೆ ಬಂಗಾಂಡು ಬಟ್ ಡೇ ಆ್ಯಂಡ್ ಪ್ರಾಕ್ಟೀಸ್ ಮಸ್ತ್ ಹೆವಿ ಮಲ್ತಾ ಸೊ ಎಂಡ್ ಆಫ್ ದ ಡೇ ಸೋಲೋ ರೌಂಡ್ ಬ್ಯಾಟಲ್ ರೌಂಡ್ ಐಟ್ ಎಡ್ಡ ಮಲ್ತೇರು ಮತ್ತು ಅವು ಜ್ವರತದ ಮಟ್ ಚೂರು ಎನರ್ಜಿ ಡೌನ್ ಆಂಡ್ ಸೊ ಐತೆ ನೆಕ್ಸ್ಟ್ ರೌಂಡ್ ಇತ್ತಿನ ಗ್ರೂಪ್ ರೌಂಡ್ ಸೊ ಐಟ್ಗೆ ಕನೆಕ್ಟ್ ಆದಿತ್ತಿನ ಸೊ ಫಸ್ಟ್ ಬ್ಯಾಟಲ್ ರೌಂಡ್ ದ ಮಾರ್ಕ್ಸ್ ಆ್ಯಂಡ್ ಬಕ್ಕ ಗ್ರೂಪ್ ರೌಂಡ್ ದ ಮಾರ್ಕ್ಸ್ ಆ್ಯಕ್ಚುಲಿ ಕಂಬೈನ್ ಆದ ಅದಿನ ರಿಸಲ್ಟ್ ಬರ್ತಿತ್ತು ಬಟ್ ನಮ್ಮ ಮಸ್ತ್ ಚಾಲೆಂಜಿಂಗ್ ಇತ್ತು ಸೊ ನಮ್ಮ ಇಟ್ಲ ಅಲ್ಪ ಕೆಲವು ಗ್ರೂಪ್ ರೌಂಡ್ ಅನ್ನಾಗ ಚೂರು ಅಲ್ಪ ಮಿಸ್ಟೇಕ್ಸ್ ಆ್ಯಂಡ್ ಕೈಂಡ್ ಆಫ್ ಪ್ರಾಪ್ಸ್ ದೀನಾಗ ಬಟ್ ವಿ ಡಿಡ್ ಆಲ್ ದ ಡ್ಯಾನ್ಸ್ ಪ್ರಾಪರ್ಲಿ ಅಲ್ಪಲ ಬುರ್ದು ಬಾರ್ದಿಜ ಬಟ್ ಕೈಂಡ್ ಆಫ್ ಅವಂಜಿ ಅವು ನೋಟಿಸಬಲ್ ಆ್ಯಂಡ್ ಕೆಲವು ಮಿಸ್ಟೇಕ್ಸ್ ಬಟ್ ಕಂಪೇರಿಂಗ್ ಟು ಅದರ್ ಟೀಮ್ಸ್ ಇಟ್ ವಾಸ್ ಲೈಕ್ ಒಂಚೂರು ಮಿಸ್ಟೇಕ್ಸ್ ಆ್ಯಂಡ್ ಸೊ ಜಡ್ಜಿಂಗ್ ಟೈಮ್ ಬಂದಾಗ ಲಾಸ್ಟ್ ಎಲಿಮಿನೇಷನ್ ಬಂದಾಗ ಆರ್ ಕಂಟೆಸ್ಟೆಂಟ್ ಮೇರೆ ಬಕ್ಕ ಒಂಜಿ ರಡ್ಜನ್ ಲಾಸ್ಟ್ ಓರಿಯರ್ out of 50 contestants top 7 pand great actually audition to ide mutta barpina because undu inche yan ennide ejji yan final ad barpen simply onji audition korka tooka pandedu kortini enna main support pan en husband so ar enk full backbone aditteru first audition eddu avadu ide mutta mata practice leton barpina avadu props pura help manpuna because enkul ಎಂಗೆ ಟೀಮ್ ಪಂಡ ಸರ್ ಯಾನು ಬುಕ್ಕ ಎನ್ನ ಫ್ಯಾಮಿಲಿ ಇತ್ತು ಇಡೀ ಕಾಂಪಿಟೇಷನ್ದು ಸೊ ಎಂಗೆ ಫ್ಯಾಮಿಲಿ ಮಸ್ತ್ ಸಪೋರ್ಟ್ ಮಂತಂದು ಹಸ್ಬೆಂಡ್ನ ಸಪೋರ್ಟ್ ಇಜ್ಜಾನೆ ಯಾನು ಇಡಮಟ ಬರ್ರೆ ಜಂಡು ನಾನು ನಮ್ಮ ಟಿವಿಗ್ಲ ಮಸ್ತ್ ಥ್ಯಾಂಕ್ಸ್ ಮನ್ಪೇದೆ ಪಂಡ ಇಂಚಿನ ಒಂಜಿ ಅಪಾರ್ಚುನಿಟಿ ಜೋಕ್ ಲೈನ್ ಹಿಡ್ದು ಬೊಕ್ಕ ಮದರ್ಸ್ಗೆ ತಿಕ್ಕೂ ಭಾರಿ ಕಮ್ಮಿ ಯಾಕಲೆ ಮನಸ್ಸು ಡಿಪ್ಪು ಬಟ್ ಬತ್ತು ಪರ್ಫಾರ್ಮ್ ಮಲ್ಪೇರೆ ಒಂಜಿ ಸ್ಟೇಜ್ ಬೋರ್ಡ್ ಪಂಡ ಅವೇನು ಪ್ರೊವೈಡ್ ಮಲ್ತೀನಿ ನಮ್ಮ ಟಿವಿ ಅಂಚನೆ ಪ್ರಶಾಂತ್ ಸರ್ ನೆಕ್ ಮಸ್ತ್ ಗೈಡೆನ್ಸ್ ಕೊರ್ದು ಇಡಮುಟ್ಟ ಬರ್ರೆ ಹೆಲ್ಪ್ ಮಲ್ತೀರಿ ಸೊ ಮಾತ ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಥ್ಯಾಂಕ್ಸ್ ಮನ್ಪೆ ಆ್ಯಂಡ್ ತೃತಿ ಇಡಮುಟ್ಟ ಮಲ್ತಿನ ಹಾರ್ಡ್ ವರ್ಕ್ನ ಅಗೇನ್ ನೆತ್ತೊಂಜಿ ಪ್ರತಿಫಲ ಫೈನಲ್ ತಿಕ್ಕೊಡು ಪಂಡ ನನ್ನೆಲ್ಲ ಹಾರ್ಡ್ ವರ್ಕ್ ಎಡ್ಡೆ ಮಲ್ತದ್ದು ಒಂಜಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರ್ದು ನಂಬರ್ 1 ಪೊಸಿಷನ್ ಬರೋಡು ಪನ್ಪಿನ ಎನ್ನ ವಿಶಸ್ ಎನ್ನ ಬಿಗ್ಗೆಸ್ಟ್ ಸಪೋರ್ಟ್ ಪಂಡ ಎನ್ನ ಜೋಕುಲು ಸೊ ಆಲ ಎನ್ನ ಮಲ್ಲ ಮಗಲ ಹಾನ ಮಸ್ತ್ ಆಲೆ ಶೋಕುದ ಡ್ಯಾನ್ಸ್ ಮಸ್ತ್ ಎಡ್ಡೆ ಡ್ಯಾನ್ಸರ್ ಸೊ ಆಲು ಹೆಂಗೆ ಫ್ಯಾಮಿಲಿ ರೌಂಡ್ ಹಿಡ್ದಿಂಚಿ ಆನೆ ಆಲೆ ಪನ ಇತ್ತಲ್ಲಿ ಆನೆ ಮಲ್ಪೆ ಅಮ್ಮ ಇರ್ನೊಟ್ಟಿಗೆ ಎಂದು ಆಲೆ ಇವನ್ ಪ್ರಾಕ್ಟೀಸ್ ಆನಾಗ ಅಮ್ಮ ಇಂಚ ಮನ್ಪುಲೆ ಇರೊಂಚೂರು ಎನರ್ಜಿ ಪಾಡ್ಲಮ್ಮ ಅಲ್ಪ ಎಕ್ಸ್ಪ್ರೆಷನ್ ಕೊರ್ಲೇನು ಆಲೆ ಹೆಂಗೆ ಒಂಚಿ ಕಮೆಂಟ್ಸ್ ಕ್ರಿಟಿಕ್ಸ್ ಪೂರ ಆಲೆ ಕೊರ್ಪಿನಿ ಆ್ಯಂಡ್ ಇವನ್ ಎಲ್ಲಿ ಮಗಲ ಮಸ್ತ್ ಸಪೋರ್ಟ್ ಮನ್ಪೋಲೆ ಆನೆ ಪ್ರಾಕ್ಟೀಸ್ ಪೋನಾಗ ಅಡ್ಜಸ್ಟ್ ನಮ್ಮನೊಟ್ಟಿಗೆ ಅಡ್ಜಸ್ಟ್ ಆವತ್ತು ಮತ್ತು ನನ್ನ ಅಕ್ಕನಕ್ಲೋಡಿ ಅಡ್ಜಸ್ಟ್ ಆಯ್ತು ಹಿಂಗೆ ಕೊಂಚ ಟೈಮು ಅಲ್ಲಿ ಎನ್ನ ಡಿಪೆಂಡ್ ಆತಿಜ್ಜಲು ಹಿಂಗೆ ಆಯ್ತದಾತ ಎನ್ನ ಅಡ್ಜಸ್ಟೇಬಲ್ ಎನ್ನ ಜೋಕ್ಲ ಆತ ಅಡ್ಜಸ್ಟೇಬಲ್ ಇತ್ನ ಕಾರಣ ಹಿಂಗೆ ಪ್ರಾಕ್ಟೀಸ್ ಮಲ್ಪೇಪ್ರ ಟೈಮ್ ತಿಕ್ಕೊಂಡು ಸೊ ಮಸ್ತ್ ಹ್ಯಾಪಿ ಅವನು ವಿತ್ ತೃತಿ ಫೈನಲ್ ರೀಚ್ ಆಗ್ತೀರಿ ಬಟ್ ಆಯ್ತಾ ಪಿರೋಡ್ ಮಸ್ಟ್ ಅಂತ ಲೈಕ್ ದೇ ಆಲ್ ಸಪೋರ್ಟೆಡ್ ಇನ್ ದ್ಯಾಟ್ ನಯನ ಎನ್ ಅಸಿಸ್ಟೆಂಟ್ ಕೊರಿಯೋಗ್ರಾಫರ್ ಇದ್ದಿದ್ದೀರಿ ಆರ್ಲ ಮಸ್ತ್ ಸಪೋರ್ಟ್ ಮಲ್ತೀರಿ ಆ್ಯಂಡ್ ಈವನ್ ಗ್ರೂಪ್ ಪನ್ಪಿನಂಡ ಇಂಕ್ ಶ್ವೇತಾನ ಗ್ರೂಪ್ ಇತ್ತಂಡು ಶಿ ಈಸ್ ಡೂಯಿಂಗ್ ಸೋಲ್ ಬೀಸ್ ಡ್ಯಾನ್ಸ್ ಅಕಾಡೆಮಿ ಪಂದು
ಸೊ ಐತ ಅವೇನು ಹ್ಯಾಂಡಲ್ ಮಾಡ್ತಿರಲಿಲ್ಲ. ಸೊ ಇಂಕ ಗ್ರೂಪಿಗೆ ಇಂಕ ಅದನ್ನ ಸಪೋರ್ಟ್ ದೆ ಪಡ ಬಿಕಾಸ್ ಐ ಡಿಂಟ್ ಹ್ಯಾಡ್ ಅ ಗ್ರೂಪ್ ಪ್ರೆಸೆಂಟ್ ರೈಟ್ ನಾವು. ಸೊ ಐ ವಿಲ್ ಟೆಲ್ ಬಕ ಎವ್ರಿಥಿಂಗ್ ನಮ್ಮ ಐತೆ ಪ್ರಾಪ್ ಮಲ್ಪರೆ ಇಂಕ ಲಾಲ್ ಮೋಹನ್ ಸರ್ ಬಂದಿಲ್ಲ ನೆಟ್ಟಿಗೆ ಆರು ಹೆಲ್ಪ್ ಮಾಡ್ತಂದಿಲ್ಲ. ಸವೇ ಜಸ್ಟ್ ನಮ್ಮ ಎಂಡಿಂಗ್ಲ ಆರ್ ಪಂಡ ತೃತೀನ ಕುಡಂಜ್ ಮಲ್ಪಂಡ ಆರ್ ಪೂರ ಡ್ಯಾನ್ಸ್ ಸ್ಟೈಲ್ ಟ್ರೈ ಮಲ್ತೇರ್. ನಾಟ್ ಇವನ್ ಒಂಜಿ ಡ್ಯಾನ್ಸ್ ಸ್ಟೈಲ್ ಬಿಡ್ತೀವಿ ಇತ್ತು ಹೊಸ ಡ್ಯಾನ್ಸ್ ಸ್ಟೈಲ್ ಅವಾರ್ಡ್ ಪೂರ ಅವೇನು ಟ್ರೈ ಮಲ್ತೇರ್. ಸೊ ಎಂಡಿಂಗ್ಲ ನಮ್ಮ ಬೆಸ್ಟ್ ಕೊರ್ಪ ಬಂದ ಏನೊಂದಿಲ್ಲ ನಾನು. Thank you so much. Hello Triti, very best for the grand finale. All the best Triti, show winner Bale, keep rocking. All the best Triti, DM the show, give them the best. All the very best for the finals. Best of luck dear. All the very best for the finales and keep shining. All the very best Triti. All the best Triti. Hi Triti, good luck from Michigan. Sending loads of love and wishes. All the best Triti for your finale. Go and shine and rock the stage. Bye, love you. Gla, okay, the pinko. First effort ಪಾಡ್ದೆ ಇನ್ನಿಕ್ಕೆ ಫೈನಲ್ಗೆ ಬೈದಲೆ ಫೈನಲ್ ವಿನ್ ಆವಡ್ ಬಂತು ಎಂಕ್ಲ ಮಾತನ್ನ ಆಶಯ ವಿನ್ ಆಗ ಆಲ್ ದಿ ಬೆಸ್ಟ್. All the best Pink. Best Amma, rock the stage. Amma, dancer, chocolate photo. Hold the nails. All the best Triti. All the best Akka, keep shining. All the best. All the best mommy. All the best mommy. All the best Triti. All the best Triti. Dance, shine, win. All the best. All the best Triti. All the best. Dance, mommy dance. Dance, mommy dance. ಆಸೋಡಿತ್ತಿ ಸೂರ್ಯ ದೇವರಲ ಪಡ್ಡಾಯ್ಡು ಜಾರುಡುಗೆ ಘಟ್ಟೋಡು ಪುಟ್ಟಿ ಸುದ ನೀರ ಪನಿಲ ಕಡಲನೆ ಸೇರುಡುಗೆ. Very well performed, very well acted. Everything was nicely done. ಆತ ಡೀಟೇಲ್ ನಾ ದೈಕೊಂತ ಮ್ಯೂಸಿಕ್ ಅನ್ನು ಹೆವಿ ಮಾಡ್ತದೆ, ಒಂದು ಡಿಫ್ರೆಂಟ್ ವೈಬ್ ಇರ್ತದೆ. ಸೊ ಮದ್ಮೆ ಪನ್ಪುನ ಐತ ಒಂಜಿ ಸೆಲೆಬ್ರೇಷನ್ ಇಂಚಲ ಮದ್ಮೆ ಆವೊಂದಿತ್ತುಂಡಿಗೆ ನೇರ್ನ ಕಲ್ಪನೆ ಇಡ ಹೆಂಗೊತ್ತು ಜಿಂಚ ಆವೊಂದಿತ್ತು ನಾನು ರಡ್ಡು ಜನ ಕೋರಿನ ಪಾತ್ರದ ನಾಲೈ ತತ್ತುಂಡ ಮೈ ಮರೆತು ಹೆಜ್ಜೆ ಇಟ್ಟರೆ ನಾಶವಾಗದೆ ಜ್ವಾಲೆ ನಾಲಿಗೆ ಹೊರಗೆ ಚಾಚಿದೆ ಜ್ವಾಲೆ ನಾಲಿಗೆ ಹೊರಗೆ ಚಾಚಿದೆ ನುಂಗಿ ಹಾಕು. Overall, it was a very different, risky, beautiful act, Panoli. ಹಾಯ್ ಎನ್ನ ಪುದ ಹರ್ಷಿನಿ ಯಾನ್ ಪಾವಂಜೆ ಇಡ್ದು ಯಾನ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 8ದ ಫೈನಲಿಸ್ಟ್. ಡಾನ್ಸ್ ದ ಜರ್ನಿ ಡಾನ್ಸ್ ಇಂಕ ಕಿಂಜಿಡ್ದಿಂಚಿ ಇಷ್ಟ ಲೈಕ್ ಎನ್ನ ಪ್ಯಾಷನ್ ಅವು ಡಾನ್ಸ್. ಸೊ ಯಾನ್ ಇದ ಮುಟ್ಟ ಯಾನ್ ಇಂಕ ಅಂಚಿನ ವೇದಿಕೆ ತಿಕ್ಕದಿದ್ದೆ ಸೆಲೆಕ್ಟ್ ಆಪಂದು ಎನ್ನದಿತ್ತಜಿ ಯಾನ್ ಪಂಡ ಯಾನೇ ಸೆಲ್ಫ್ ಕೊರಿಯೋಗ್ರಾಫ್ ಮಲ್ತದ ಪೋತೀನಿ. ಸೊ ಅಂಚ ಆಗಲಿ ಜಡ್ಜಸ್ ನಗಲೆ ಖುಷಿ ಆಂಡ ಡ್ಯಾನ್ಸ್ ಇಂಕ ಬಕ ಪ್ರಶಾಂತ್ ಸರ್ ಕೊರಿಯೋಗ್ರಾಫರ್ ನಗಲೆ ಮೀಟ್ ಮಾಲ್ಪಾಯರ್ ಎನ್ನಡ ಪಂಡ ಯಾನ್ ಕೊರಿಯೋಗ್ರಾಫರ್ ಏರ್ಲೆತ್ತುಜೆರ್ ಇಂಕ. ಸೊ ಯಾನ್ ಸೆಲ್ಫ್ ಒಂದು ಡಾನ್ಸ್ ಕಲ್ತದ ಇಂಚ ಇದೇ ಮುಟ್ಟ ಬೈದೆ. ಸೊ ಇತ್ತೆ ಇಂಕ ಕೊರಿಯೋಗ್ರಾಫರ್ ತಿಕ್ಕದ ಅಗಲ್ನ ಎಫರ್ಟ್ಸ್ ಪೂರ ಪಾರ್ದ ಇನ್ನ ಕೊರಿಯೋಗ್ರಾಫರ್ನ ಪುದರ್ ಗುರು ಸರ್ ಅಕ ಬಿಂದ್ಯಾ ಮ್ಯಾಮ್ ಅಗಲ್ ಅಂಚೆನೆ ಟೀಮ್ ಅಗಲ್ನ ಡ್ರೀಮ್ ಬಾಯ್ಸ್. ಸೊ ಅಂಚೆನೆ ಅಗಲ್ ಮಸ್ತ್ ಸಪೋರ್ಟ್ ಮಲ್ದೇರು ಇದೇ ಮುಟ್ಟ ಇನ್ನ ಫೈನಲಿಸ್ಟ್ ಬರ್ರೇಗ. ಅಭಿನವ ಮದನ ರಸಮಯ ಲೋಕಂ ಮನದೀರಾ ದರಿಚೇರಗಾನಿ ಕುಪ್ಪಯ ಮೇಲ ಮುರಿ ಪೆನ್ಸಗ ಇಂತಲಿ. Genuinely speaking, I loved the way you performed. Thank you sir, thank you so much. ನಮಸ್ತೆ yang guru panda ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಸೀಸನ್ 8 ಹರ್ಷಿನಿ ಮೇರೆನ ಕೊರಿಯೋಗ್ರಾಫರ್ ಆದುಲ್ಲ. ಹರ್ಷಿನಿ ಮ್ಯಾಮ್ನ ಆ್ಯಕ್ಚುಲಿ ಇಂಕ ಗುರ್ತಿಜ್ಜಾಂಡು ಎಂಕಾರು ಒಂಚ ಡ್ಯಾನ್ಸ್ ಮಲ್ಪೇರು ದಾದ ಮಲ್ಪೇರು ಅಂತ ಹಿಂಗೆ ಗೊತ್ತಿದೆ. ಪ್ರಶಾಂತ್ ಸರ್ ಪಂಡೇರು ಒಂಜಿ ಅಡ್ಡ ಡ್ಯಾನ್ಸರ್ ಉಳ್ಳೇರು ಅಂಚ ಬಾಕಿದ ಕೆಲಗಲ ಇಂಕುಲು ಪನ್ಪ ಕೊರಿಯೋಗ್ರಾಫರ್ನ ಅಂಚ ಇರೇನ ಪುದರ್ನ ಇಂಕುಲು ಪಂತ
ಅಂಚ ಹೆಂಗೆ ಅರ್ಶಿನಿ ಮ್ಯಾಮ್ ಹೆಂಗೆ ತಿಕ್ಕಿನಿ ಅಂಚ ಅರೇನ ಡ್ಯಾನ್ಸ್ ತುದು ಆ್ಯಕ್ಚುಲಿ ಹೆಂಗೆ ಕಾರ್ಯ ಡ್ಯಾನ್ಸ್ ಇರಲಿ ಹೆಂಗೆ ಕಾರ್ಯನ ಎಕ್ಸ್ಪ್ರೆಷನ್ ಮಸ್ತ್ ಇಷ್ಟ ಆದಿತ್ತು ಅಂಚ ಬಕ್ಕ ಏನ ಬೊಕ್ಕೊಂಜಿ ಕೊರಿಯೋಗ್ರಾಫರ್ ವಿನ್ಯಮ್ ಆರೆಡು ಪಂಡ ಎಡ್ಡೊಲ್ಲೇರತ್ತ ಪಂದು ಅಂಚ ಬಕ್ಕ ಪ್ರಶಾಂತ್ ಸರ್ಲ ಪಂದಿತ್ತಾರೆ ಎಡ್ಡೊಲ್ಲೇರು ಬಕ್ಕ ಪ್ರಶಾಂತ್ ಸರ್ ಬಾಕಿದ ಕೆಲಗ್ಲ ಕೊರಿಯೋಗ್ರಾಫರ್ ಸಜೆಷನ್ ಮಾಡ್ತಂದಿತ್ತೇರು ಅಂಚ ಮೇರು ಹೆಂಗೆ ತಿಕ್ಕಿನ ಚಾನ್ಸ್ ಅಂಡೆ ಎನ್ನ ಬಕ ಫಸ್ಟ್ ರೌಂಡ್ ಎಂಕ್ ಸೆಮಿ ಕ್ಲಾಸಿಕಲ್ ಕೊರ್ದಿತ್ತೆ ಸೊ ಯಾ ನೈಟ್ ಸರ್ ನಗಲ್ ಬನ ಎಡಿಟಿಂಗ್ ಸಾಂಗ್ ಎಡಿಟಿಂಗ್ ಪೂರ ಮಸ್ತ್ ಎಂಕ್ ಖುಷಿ ಆಯ್ತು ಕೇಂದ್ ಸಾಂಗ್ ವರ ಫಸ್ಟ್ ಆಗ ರಾರ ಪನ್ನಾಗ ಏನು ರಾರ ಎಣ್ಣೆ ಎನ್ನ ಅವು ಮೂವಿ ಡೆಂಚ ರಾರ ಬರ್ಕೊಂಡು ಸೊ ಅವು ಎನ್ನ ಮೈಂಡ್ ಥಾಟ್ ಪೋದಿತ್ತು ಸೊ ಆಗ ಬಕ ಪಂಡೇರು ಒಂದು ಪೊರ್ಲದ ರಾರ ಸೊ ಅಂಚ ಎಂಕ್ ಮಸ್ತ್ ಖುಷಿ ಆಂಡ್ ಐಟ್ ಹೆಂಗೆ ಗೋಲ್ಡನ್ ಬಜರ್ಲ ತೆಗೆದಿತ್ತಾನೆ ಸೊ ಸರ್ನ ಎಫರ್ಟ್ಲ ಮ್ಯಾಮ್ನ ಎಫರ್ಟ್ಲ ಎನ್ನ ಎಫರ್ಟ್ಲ ಪಾರ್ದು ಎಂಚಲ ಹೆಂಗೆ ಬಜರ್ ತಿಕ್ಕದನು ಅಂಚೆನೆ ಜಡ್ಜಸ್ನಾಗೆಲ್ಲ ಕಮೆಂಟ್ಸ್ಲ ಮಸ್ತ್ ಎಡ್ಡೆ ಬೈದಿತ್ತಾನೆ ಐಟ್ ಇದೆ ಇಲ್ಲೊಂದು ಸಮಸ್ಯೆ ಖಂಡಿತ ಇದೆ ಅರೇನಾ ದಾದ ಸ್ಟ್ರಾಂಗ್ ಬುಲ್ಲೆ ರೌ ಸ್ಟೈಲ್ಡ್ ಪೋಯಿ ಪಂದು ಕ್ಲಾಸಿಕಲ್ ಸೆಮಿ ಕ್ಲಾಸಿಕಲ್ ಬೇಸ್ಡ್ ಪೋಯ ಜಡ್ಜಸ್ ನಕ್ಕಲಿಗೆ ಮಸ್ತ್ ಖುಷಿ ಅಂಡ್ ಐಟ್ ಗೋಲ್ಡನ್ ಬಜರ್ ಬರ್ತಂಡು ಅಡ್ ಬೇಕಾ ಸೆಕೆಂಡ್ ರೌಂಡ್ ಲಂಚನೆ ನಮ್ಮ ಟ್ರಿಯೋ ರೌಂಡ್ ಪೋಯ ಐಟ್ ದಾದ ಪಂಡ ಫ್ಯಾಮಿಲಿದ ಮೆಂಬರ್ ಬೋಡೆ ಪನಿಯರು ಸೊ ಅಂಚ ಅರೆನ ಮಮ್ಮಿಯೇ ಮಲ್ಪೆ ಪಂಡಿರು ಡ್ಯಾನ್ಸ್ ಪಂಡ ಅರೆನ ಪೂರ ರಿಲೇಷನ್ಸ್ ಪೂರ ಬೆಂಗಳೂರು ಬಾಂಬೆ ಹಿಡ್ದು ಪಿದೈ ಅಂಚೆ ಇತ್ತಿನದು ಎಂಕ್ ಬಂಗ ಒಂದಿತ್ತು ಸೊ ಆರು ಪನ್ನೀರು ಮಮ್ಮಿ ಮಲ್ಪೇರು ಪಂದು ಆ್ಯಕ್ಚುಲಿ ಮಮ್ಮಿನ ಆಡಿಷನ್ ಹಿಡಿದು ನಲ್ಪಾದಿತ್ತೇರು ಅವು ಪೂರೆಗಳು ಖುಷಿ ಆದಿತ್ತೇನು ಅಂಚೆ ಬಕ್ಕೆ ಅಲ್ಲ ಓಕೆ ಮಮ್ಮಿನೇ ನಲ್ಪಾಗ ಪಂಡೆ ಮಲ್ತ ಅಂಡ್ ಹೆಂಗೆ ಒಂಚೂರು ಅಲ್ಪ ಕಮೆಂಟ್ ಕರ್ನಾಗ ಜಡ್ಜಸ್ ಕಮೆಂಟ್ ಮಲ್ಪನಾಗ ಹೆಂಗೆ ಫುಲ್ ಉಲ್ಟಾ ಪನ್ನೀರು ಹೆಂಗೆ ಫುಲ್ಲು ಅವರ ಬ್ಲ್ಯಾಂಕ್ ಆಯ ಮನೆಯಲ್ಲಿ ದಿನವೂ ತಿರುಗೋ ಚೈತ್ರವೇ ಬೆಳದಿಂಗಳ ಈ ಪ್ರೀತಿ ಕರಗಲು ಸಾಧ್ಯವೇ ಬೆಟರ್ ಮಾಡ್ಬೋದಿತ್ತು ಸಂವೇರ್ ಆ್ಯಂಡ್ ಕಾನ್ಸೆಪ್ಟ್ ಚೆನ್ನಾಗಿತ್ತು ಅಮ್ಮನ ಲೆತ್ತೊಂದು ಬತ್ತದ ಆರೊಂಜಿ 4 ಸ್ಟೆಪ್ ಮಂತೇರು ಬೊಕ್ಕ ಫುಲ್ ಡ್ರಾಮಾ ಲಕ ಅವಂದು ಇತ್ತನ್ ಕ್ರಿಯೇಟ್ ಅವಂದಿತ್ತನ್ ಗೊತ್ತಾಂಡೆ ಗುರು ಒಲ್ಲೇರು ಆರೆಗೆ ಜಾಸ್ತಿ ಬಂದ 2 ಮಿನಿಟ್ಸ್ ಐಡ್ ಬೊಕ್ಕ ಜಾಸ್ತಿ ಆರೆಗೆ ನಲ್ಪಾರೆ ಆಪು ಸೊ ಐಗೋಸ್ಕರ ನಾಯ್ನಾ ತೋಚೂರು ಅರ್ಶಿನಿ ಮ್ಯಾಮ್ಲ ಬಿಲ್ಪು ನಾಡೆ ಮಟ್ಟ ಆಯ್ರು ಎಂಕ್ಲ ಫುಲ್ ಮೂಡ್ ಅಪ್ಸೆಟ್ ಆಂಡ್ ಇಡೀ ಪ್ಲ್ಯಾನ್ ಹಾಳಾಂಡ ಎನ್ನ ಡ್ಯಾನ್ಸ್ ದಾಪ ಅಂದು ಅಂಚ ಬಕ ಲಾಸ್ಟಿಗೆ ಅವಳ ಗೋಲ್ಡನ್ ಬಜಾರ್ ಮಸ್ತ್ ಖುಷಿ ಅಂಡಾಯ್ತು ನಮ್ಮ ಟಿವಿ ಟೆಲಿಕಾಸ್ಟ್ ಆದಿತ್ತು ನೈಟ್ ಬಕ್ ಹೆಂಗೆ ಮಸ್ತೇ ರೆಕಗ್ನೈಸೇಷನ್ ತಿಕ್ಕೊಂಡು ಸೊ ಎನ್ನ ಟ್ಯಾಲೆಂಟ್ ಬಿದೆ ಬತ್ತಾನೆ ಆ್ಯಕ್ಚುಲಿ ಪೂರಗಲೆಗ್ಲ ತೂವೆರೆಗೆ ತಿಕ್ಕಣೆ ಎನ್ನ ಡಾನ್ಸ್ ಪರ್ಫಾರ್ಮೆನ್ಸ್ ಯಾನು ಇಂಚ ಕಿಂಚ ಸ್ಮಾಲ್ ಪರ್ಫಾರ್ಮೆನ್ಸ್ ಕೊರೋಂದಿತ್ತು ಆನೆ ಇಂಚಿನ ವೇದಿಕೆ ನಾನು ಟಿ ವಿಡ್ ಬರ್ತದ ಪರ್ಫಾರ್ಮೆನ್ಸ್ ಮಲ್ತು ಪೂರಗಲೆಗ್ಲ ಊರ್ದಾಗ್ಲ ಅವಡು ಎನ್ನ ನೇಬರ್ಸ್ ಎನ್ನ ಫ್ಯಾಮಿಲಿ ಮೆಂಬರ್ಸ್ ಬಕ್ ಎನ್ನ ಫ್ರೆಂಡ್ಸ್ನಾಗ ಪೂರಗಲ ಕಮೆಂಟ್ಸ್ ಮಸ್ತೆ ಎಡ್ಡೆ ಪಾಡ್ದೇರು ಇವನ್ ಯೂಟ್ಯೂಬ್ಲ ಇವನ್ ಸೋಷಿಯಲ್ ಮೀಡಿಯಾ ಫೇಸ್ಬುಕ್ ಇನ್ಸ್ಟಾಗ್ರಾಮ್ ಪೂರ ಇಟ್ಲ ಕಮೆಂಟ್ಸ್ ಎಡ್ಡೆ ಬಾಯ್ದೆ ಹಲೋ ಹಾಯ್ ನಮಸ್ತೆ ನಾನು ಬಿಂದ್ಯಾ ಪಂದು ಅರ್ಶಿನಿನ ಅಸಿಸ್ಟೆಂಟ್ ಕೊರಿಯೋಗ್ರಾಫರ್ ಮಸ್ತ್ ಖುಷಿ ಆಂಡ್ ಆರ್ ಮಸ್ತ್ ಫ್ರೆಂಡ್ಲಿ ಆದುಲ್ಲೇರು ಆನ್ ಟೈಮ್ ಡ್ಯಾನ್ಸ್ ಕ್ಲಾಸ್ ಹೋಗ್ಬೇರು ಅಂಚನೆ ಮಸ್ತ್ ಕ್ವಿಕ್ ಲರ್ನರ್ ಎಂಕ್ಲು ಒಂಜಿ 2 ಸತಿ ಪಂಡೆಯ ಅವರು ಮಸ್ತ್ ರಪ್ಪ ಗ್ರಾಸ್ಪ್ ಮಲ್ತೊಂದಿತ್ತೆ ಸ್ಟೆಪ್ಸನ್ನು ಮಾತ ಎಡ್ಡ ಮಲ್ಪೇರು ಸೊ ಮಾತ ರೌಂಡ್ಸ್ಲ ಎಡ್ಡ ಕಾಮೆಂಟ್ಸ್ ಬೈದಂಡು ಮಸ್ತ್ ಖುಷಿ ಆಗುಂಡು ಅರ್ನ ಬಗ್ಗೆ ಇತ್ತ ಫಿನಾಲೆ ಇಡಲೇರು ಆಲ್ ದ ಬೆಸ್ಟ್ ಮಾತ ಕಂಟೆಸ್ಟೆಂಟ್ಸ್ಗಳ ಥ್ಯಾಂಕ್ ಯು ಗ್ರೂಪ್ ಔಟ್ ಆಫ್ ಬಾಕ್ಸ್ಗೆ ಪೋಯ್ಪ ಅಂದು ಬೇತೆ ನಂಜಿ ಸ್ಟೈಲ್ ಪೋಯ್ಪ ಅಂದು ಮಲ್ಪಂದಿನ ಎಲ್ಲ ಮಲ್ಪಂದಿನ ಸ್ಟೈಲ್ ಒಂಜಿ ಮಲ್ಪುಗಪ್ಪ ಅಂದು ಮಲ್ತ
ಇಷ್ಟ ಜಡ್ಜಸ್ನಾಗಲಿ ಪೂರ ಇಷ್ಟ ಅನ್ನೋದು ಅದನ್ನು ಒಂಚೂರು ಎಲ್ಲಿ ಮಿಸ್ ಅಂಡು ಗೋಲ್ಡನ್ ಬಜಾರ್ ಐಟ್ಲ ಮಿಸ್ ಐಟ್ ಮಾತ್ರ ಮಿಸ್ ಅಂಡ್ ಗೋಲ್ಡನ್ ಬಜಾರ್ ಅಂಡ್ ಒಂಜಿ ಆಸೆ ಎತ್ತನು ಬರು ಪನ್ಪನ ಆಸೆ ಬೊಕ್ಕ ಲಾಸ್ಟ್ಗೆ ದಾದನ ಹಾಕಲು ಪನ್ನಗೆ ಹೆಂಗೆ ಡೌಟ್ ಆನದು ಮಿಸ್ ಆಂಡು ಮುಲ್ಪನ ಮಿಸ್ ಆಂಡು ಅಂದು ಸೊ ಗೋಲ್ಡನ್ ಬಜಾರಿ ಜನಾಂಡ ಒಂಜಿ ಎಲ್ಟನ್ ಪಂದಿತ್ತೇರು ಒಂಜಿ ಸ್ಟೆಪ್ ತಿರ್ತುಲ್ಲ ನಮ್ಮ ಪಂದ ಅಪ್ಪಗ ಒಂಚೂರು ಧೈರ್ಯ ಬರ್ತೇನೆ ಫೈನಲ್ಗೆ ರೀಚ್ ಆಯರ್ ಮೇರೆ ಪಂದು ಸೆಮಿಫೈನಲ್ಗೆ ಡೈರೆಕ್ಟ್ ಸೆಲೆಕ್ಟ್ ಆದಿತ್ತೆ ಸೆಕೆಂಡ್ ಕ್ವಾರ್ಟರ್ ಫಿನಾಲ್ ಎಂಕ್ ಬಜರ್ ತಿಕ್ಕದನ್ ಸೊ ಐ ಟ್ಯಾನ್ ಡೈರೆಕ್ಟ್ ಸೆಲೆಕ್ಟ್ ಆದಿತ್ತೆ ಗ್ರೂಪ್ ಪರ್ಫಾರ್ಮೆನ್ಸ್ ಎಂಕಲೆಗೆ ಮಸ್ತ್ ಟೀಮ್ ಮೆಂಬರ್ಸ್ಲ ಮಸ್ತ್ ಎಂಕಲೆ ಸಪೋರ್ಟ್ ಮಾಡಿದೆ ಆಗಲ್ಲ ಎಕ್ಸಾಮ್ಸ್ ಇತ್ತದ್ಲ ಎಂಕ್ ಬತ್ತದು ಬೈಯರ್ ಪರ್ಫಾರ್ಮೆನ್ಸ್ ಕೊರ್ದು ಮನದಾನೆ ಎಕ್ಸಾಮ್ ಇತ್ತನ್ ಸೊ ಆನಿ ಪ್ರೋಗ್ರಾಮ್ ದಾನ್ಲೆ ಎಕ್ಸಾಮ್ ಕೊರ್ದು ಬೈದೀನಿ ಸೊ ಸ್ಟೂಡೆಂಟ್ಸ್ ಮಸ್ತ್ ಥ್ಯಾಂಕ್ ಯು ನನ್ನ ಮಮ್ಮಿಗೆ ಮಸ್ತ್ ಸಪೋರ್ಟ್ ಮಲ್ದೇರು ಆರಿಗೆ ಮಸ್ತ್ ಥ್ಯಾಂಕ್ ಯು ಪನ್ನೋಡು ಆರೆನ್ನ ಫಸ್ಟ್ ಗುರು ಆ್ಯಕ್ಚುಲಿ ಸೊ ಆ ರೀತಿನೇಟ್ ನಾನು ಇಡೇ ಮುಟ್ಟ ಬೈದೆ ಸೊ ಅದು ಕಿಂಜೆಡ್ ಇಂಚಿಡೆ ಇಂಕ ಪುಷ್ ಮಲ್ತೊಂದೆ ಡಾನ್ಸ್ ಪೋಲ ಪಂಡ ಅರೆಗೆ ಅಂಚ ವೇದಿಕೆ ತಿಕ್ಕದಿಜ್ಜಿದೆ ಮುಟ್ಟ ಸೊ ಆರ್ನ ಥ್ರೂಟ್ ಯಾನ್ ಮಲ್ತೊಂದಿಲ್ಲ ಎನ್ನ ಥ್ರೂಟ್ ಅರೆಗ್ಲ ಚಾನ್ಸ್ ತಿಕ್ಕನ್ ಸೆಕೆಂಡ್ ರೌಂಡು ನಮ್ಮ ಟಿ ವಿದಾಗಲಿ ಮಸ್ತ್ ಥ್ಯಾಂಕ್ ಯು ಎಂಕಲ್ ಅಂಚಿ ನಮ್ಮ ಮಮ್ಮಿನಾಗಲಿಗೆ ಒಂದು ವೇದಿಕೆ ಕೊರ್ದು ಎಂಕಲ್ನ ಟ್ಯಾಲೆಂಟ್ ಎಂಕಲ್ನ ಕಾನ್ಫಿಡೆನ್ಸ್ ಮಸ್ತ್ ಬೂಸ್ಟ್ ಮಲ್ದೆ ಸೊ ಅಂಚೆನೆ ಪ್ರಶಾಂತ್ ಸರ್ಗ್ಲ ಥ್ಯಾಂಕ್ ಯು ಇಂಚಿನ ಶೋ ಮಲ್ಪನೆ ಹಿಡ್ದು ನಮಕ್ ಹೆಲ್ಪ್ ಆಪುಂಡು ನಮ್ಮ ಕೊರಿಯೋಗ್ರಾಫರ್ನ ಅಕ್ಕಲ್ಗೆ ಹೆಲ್ಪ್ ಆಪುಂಡು ಆಯ್ಬನ ಅಕ್ಕಲ್ನ ಪುದಾರಡ್ ಪಂದು ನಮ್ಮಲ್ಲಿ ಒಂಚೂರು ನುಪ್ಪು ಅಕ್ಕಲ್ನ ಸೈಡ್ ತಿನ್ನೊಂದುಪ್ಪ ಅಂಚ ಒಂಜಿ ಮಸ್ತ್ ಖುಷಿ 8 ಸೀಸನ್ ಒಂಜಿ ಸೀಸನ್ ಮಾತ್ರ ಬೈದಿಜ ಪೂರೇಟ್ಲ ಪ್ರೈಸ್ ಹಾಕದೇರು ಕೆಲದೈಟು ಫಸ್ಟ್ ಹಾಕಿಯರು ಕೆಲವು ರನ್ನರ್ ಅಪ್ ಆಗ್ಯಾರು ಅಂಚ ಈ ಸರ್ತಿಗೆ ಒಂಜಿ ಫೈನಲಿಗೆ ಬೈದೇರು ಅರ್ಶಿನಿ ಮ್ಯಾಮ್ ಅರೆಗೆ ಬೋಡಿತ್ತಿನ ಫಾರ್ಮನ್ನು ಕಲ್ಪಾದ ಐಟು ಒಂಜಿ ಖುಷಿ ಪಂಡ ಯಾನು ಕಲ್ಪದಿನ ಒಂಜಿ ಸಾಂಗ್ ಅರೆ ನಮ್ಮ ಮಮ್ಮಿಲ ಆರ್ಲ ಎಂದಿತ್ತೇರು ಅವು ಸಾಂಗ್ ಮಲ್ಪೋಡು ಪಂದು ಅಕ್ಕಳು ರೀಲ್ಸ್ ಮಲ್ಪನ ಪ್ಲ್ಯಾನ್ ನಡೀತೇರು ಅಂಚ ಅವು ಅರೆಗ್ಲ ಗೊತ್ತಿಜನ್ರು ಎಂಕ್ಲ ಗೊತ್ತಿಜನ್ ಯಾನು ಅವು ಸಾಂಗ್ ಪಾಡ್ದೆ ಪಂಡು ಅಂಚ ಅವು ಅರೆಗ್ಲ ಖುಷಿ ಆಯ್ತು ಮಸ್ತ್ ಅರೆಂಚಿನ ಅವಿನ ಎಂಜಾಯ್ ಮಲ್ತೇರು ಅವ್ದಾಯ್ಪನ ಅರೆಗ್ಲ ಇಷ್ಟ ಇತ್ತಿನ ಸಾಂಗ್ ಮಸ್ತ್ ಎಂಜಾಯ್ ಮಲ್ತೇರು ಬೊಕ್ಕ ಆಯ್ನತ್ತೆ ಟ್ರೈ ಮಲ್ತಂದಿಲ್ಲ ಫೈನಲ್ಗೆ ಎಡ್ಡ ಓಡುಪ ಅಂದು ಅಂಚ ಬಾಕಿದಕ್ಕೆಲ್ಲ ಪೂರ ಟ್ರೈ ಮಲ್ತಂದಿಲ್ಲೇರು ಬಾಕಿದ ಕೇಳಿಗಿಲ್ಲ ಅಕೇಳಿಗಿಲ್ಲ ಎನ್ನ ಕೇಳಿಗಿಲ್ಲ ಪೂರೆಗಿಲ್ಲ ಆಲ್ ದ ಬೆಸ್ಟ್ ಪೂರೆಲ್ಲ ವಿನ್ನ ಹೊಡೆಯಪ್ಪ ಅಂದು ಪ್ರಯತ್ನ ಬರ್ಪೇರು ಪೂರೆಗ್ಲ ಆಲ್ ದ ಬೆಸ್ಟ್ ಫೈನಲ್ ಕೂಡ ಬರ್ತಾರೆ ಪೂರಾಗೆ ಮಸ್ತ್ ಖುಷಿ ಆಡು ನನಗೆ ಈ ಫೈನಲ್ ಹೋಗಿ ಎಂಕೆಲ್ಲ ಅಸಲ ಕಪ್ಪು ಗೆಂದದ್ ಬರೋಡು This program is brought to you by Shashi Detergent Soap. Shashi Idalli Koleya Maatelli. Powered by Citadel Developers, Astra Group, Sadguru Ayurveda Gram Floor Soap, Cycle Pure Agarbatti, V2 Realty.